ಬರ್ಸ ಬರೊಂದುಂಡು ಫ್ರೆಂಡ್ಸ್ ಮಸ್ತ್ ಬೊಲ್ಲ ಭಾರೀ ಬರ್ಸ ತರೆ ಪಿದಾಯಿ ಪಾಡ್ರೆ ಜಾನಂದ ಬರ್ಸ ಬರೊಂದುಂಡು ತೂಲೆ ನಮನ ತೋಟದಲ್ಪ ಪೂರ ತೂಲೆಲೆ ಇಂಚ ಭಾರಿ ಬೊಲ್ಲ ಬರೊಂದುಂಡು ಭಾರಿ ಖುಷಿ ಆಪುಂಡು ಎಂಚೊಲ್ಲಾರ್ ಪೂರ ಮಾತೆರ್ಲ ಖುಷಿಟುಲ್ಲಾರ್ ಎನ್ನೆ ಇನಿ ಒಂಜಿ ಪೆಸ್ಸಾಲ್ ಕಜಿಪ್ಪು ಪಂಡ ಇನಿ ಆಪುಜೆ ತೂಲೆ ಕನ್ನಿಲ್ಲ ತೂಲೆ ಲತ್ತು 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 ಕನ್ನಿಲ್ಲ ತೂಲೆ ಎಂಚ ಉಂಡು ತೂಲೆ ಭಾರಿ ಶೋಕು ಮಲ್ತ್ ಕಚ್ ಮಲ್ಪುಗ ಇಡೀ ಕನ್ನಿಲ್ಲ ಉಂದು ನಮ್ಮನೆ ಇಲ್ಲಡ ಆತನ ಬೆದುರ್ದ ಬೆದುರು ಉಂಡತೆ ನಮ್ಮನೆ ಮಸ್ತ್ ಬೆದುರು ಉಂಡತೆ ಐತ ಕನ್ನಿಲ್ಲ ಪೋಯಿ ಸರ್ತಿ ಎಂಕಲ್ನ ಒಡಿಯೂರ್ದ ಮೇಡಮ್ನಕುಲು ಕೊನೊದಿತ್ತೆರ್ ಅಕುಲು ಪಂಡೇರ್ ಎಂಕುಲು ಕಜಿಪು ಮಲ್ತ ಭಾರಿ ಶೋಕು ಆತುಂಡು ನಳಿನಿ ಅಕ್ಕ ಪಂಡೇರ್ ಪಂಡ ಅಕ್ಲೆಗ್ ಗೊತ್ತಿತ್ತು ನನಗೆ ಕಜಿಪು ಮಲ್ಪ ಯಾನೊಂಜಿ ವೀಡಿಯೋ ಪಾಡ್ದೆ ಉಂದು ನೆತ್ತ ಕನ್ನಿಲ್ಲ ಮಂಜಾಲ್ ಬೆದ್ರು ಉಂಡತೆ ಇತ್ತ ಕನ್ನಿಲ್ಲ ಉಂದು ಅವು ಕಜಿಪು ಮಲ್ಪರ ಆಪುಂಡ ಅಂದು ವೀಡಿಯೋ ಪಾಡ್ದಿತ್ತೆ ಯಾನೊಂಜಿ ರಡ್ಡ್ ಮೂಜಿ ವರ್ಸ ದುಂಬು ವೀಡಿಯೋ ಪಾಡ್ದನ ಐಕ್ ಏರ್ಲ ಗೊತ್ತುಜ್ಜಿಂದೆ ಪಂತೇರ್ ಆಂಡ ಅಕುಲು ಕೊನೊದಿತ್ತೆರ್ ಅಕಲ್ಡ ಯಾನ್ ಪಂತೆ ಕಜಿಪು ಮಲ್ಪರ ಆಪುಂಡ ಎಣ್ಣೆ ಕಂದು ಬಂದಿತ್ತೇರ್ ಭಾರಿ ಶೋಕು ಆಪುಂಡು ಉಂದು ಮಸ್ತ್ ಶೋಕು ಆಪುಂಡು ಕಜಿಪು ಅವು ಕಜಿಪು ಕನ್ನಿಲ ತಿಕ್ಕುಂಡ ನಿಕುಲ್ಲ ಬುಡೊಡ್ಚಿ ಕಜಿಪು ಮಲ್ಪುಲೆ ತೂಲೆ ಮಸ್ತ್ ಕನ್ನಿಲ ಉಂಡು ಅತ್ತುಂಡಲ ಇಲ್ಲಾಡ್ ನಮನ ಯಾನ್ ಇತ್ತೆ ಕರ್ತೊಂದು ಬತ್ತೆ ಅಲ್ಪ ಬರ್ಸ ಬರೊಂತುಂಡು ಕಡ್ಪುನಗ ದೆಪ್ಪುನಗ ವೀಡಿಯೋ ಮಲ್ಪರ ಆಯಿಜಿ ಎಂಕ್ ಕನ್ನಿಲೆ ಬೋಂಡೆ ಅಂತ ತೋಜಿಪಾವೆ ಮಸ್ತ್ ಉಂಡು ನೆನ್ನ ನಮ ಕಜಿಪು ಮಲ್ಪುಗ ಕೊಚ್ಚಿದ್ ನೆನ್ನ ಒಂಜಿ ದಿನ ದೀವೊಡುಗೆ ಬೊಕ ಪದೆಂಗಿಲ ನೀರ್ಡ್ ಪಾರ್ದಿತ್ತೆ ಅವುಲ ಮುಂಗೆ ಬರಡ್ ಪದೆಂಗಿ ಪಾಡೊಡೆ ಪಂಡ ಒಂಥರ ಉಷ್ಣಗೆ ಅಂಚ ಬೊಕ ಕೊಚ್ಚಿದ್ ನೀರ್ಡ್ ಪಾರ್ ದೀವೊಡುಗೆ ಅವುಲ ತೋಡುಡು ಕಟ್ ದೀಪೆದೆರ್ ದುಂಬುದಕುಲು ತೋಡುಡು ನೀರು ಒಯ್ಲ ಪಂಡ ತೋಡುಡು ನೀರು ಪೋವೊಂದಿಪ್ಪುನತೆ ಐಟ್ ಕುಂಟು ಕಟ್ಟುದು ಕಟ್ಟು ದೀವೊಂತೆರ್ ಕುಂಟುಡು ಪಾಡ್ದ್ ಆಂಡ ನಮ ದಾರೆ ನೀರುಡು ನೆನ್ನ ಕೊಚ್ಚಿದ್ ದಾರೆ ನೀರ್ಡ್ ಪಾಡ್ದ್ ದೀಕ ದಾಯೆ ಗೊತ್ತುಂಡು ಅವು ಒಂಥರ ನೆತ್ತ ನೀರು ಪೋಡ್ಗೆ ಬೆಯ್ಪಾದ್ ನೀರು ದೆಪ್ಪರೆ ಬಲ್ಲಿ ಐತ ಟೇಸ್ಟ್ ಪೋಪುಂಡು ಐಕ್ ಅಂಚೆನೆ ಪಜ್ಜಿಡೆ ನೆತ್ತ ನೀರು ಪೋಂಡ ಬಾರಿ ಎಡ್ಡೆಗೆ ಅಂಚ ಅಂಚಾದಿಪ್ಪುನಗ ನಮ ಕಜಿಪು ಮಲ್ಪುಗ ಮಸ್ತ್ ಜನಕ್ ಸೇರ್ ಮಲ್ಪುಲೆ ಫ್ರೆಂಡ್ಸ್ ದಾನೆ ಪಂಡ ಅವು ಕನ್ನಿಲದ ಕಜಿಪು ಆಪುಂಡು ಪಂಡದ್ ಎಂಕ್ ಅಕ್ಲ್ ಮೇಡಮ್ನಕ್ಲು ಪಂದ್ ಗೊತ್ತು ನೆತ್ತ ಕಜಿಪು ಮಲ್ಪುವೆರ್ ನೆಲ್ನಕ ಏರ್ ಪಂಡಿನಿ ಬಾರಿ ಶೋಕು ಆಪುಂಡು ಎಂಕುಲು ದುಂಬುಲ ಮಲ್ತೊಂದಿತ್ತ ಪಂದ್ ಪೋಯಿ ಸರ್ತಿ ಸುಮಾರು ಮೇಡಮ್ನಕುಲು ಬೊಕ್ಕ ಸರ್ ಬತ್ತಿತ್ತೆರ್ ಆರ್ ಪೂರ ಪತೊಂದು ಪೋತೆರ್ ಅಂಚ ಯಾನ್ ಕಜಿಪು ಎಂಚ ಆತುಂಡು ಎನ್ನೆಗ್ ಬಾರಿ ಶೋಕು ಆತುಂಡು ಅಂದ್ ಪಂದಿತ್ತೆರ್ ಐಕ್ ಯಾನ್ ಈ ಸಾರಿ ಕಜಿಪು ಮಲ್ಪುಗ ಪಂದ್ ಬೊಕ ಮಸ್ತ್ ಕನ್ನಿಲೆ ಉಂಡು ನೆಟೆ ಒಂಜಿ ನೆಟೆ ನಕ್ಕನೆಲ್ಲು ಬೊಕ ಮೆಗ್ದಿನೆಲ್ಲು ಉಂಡು ಕುಡೊಂಜಿ ಮೆಗ್ದಿನ ಬಾವೆರ್ನೆಲ್ಲು ಉಂಡು ಅಕ್ಲೆಗ್ಲ ಒಂಜೊಂಜಿ ದೆತ್ತುದು ಕೊರೊಡು ಕಜಿಪು ಮಲ್ಪಾಡ್ ಪಂಡ ಇತ್ತೆ ಈ ಬೆದುರು ಪೂರ ದೆತ್ತುದು ಕನ್ನಿಲೆನ್ ಇಜ್ಜಿ ಅಂಚ ಬಲೆ ನೆನ್ ಕೊಚ್ಚಿ ದೀಕ ನಮ ಬಲೆ ಫ್ರೆಂಡ್ಸ್ ಕೊಚ್ಚಿದಾಂಡ್ ತೂಲೆ ಸಣ್ಣ ಕೊಚ್ಚೋಡು ಈತ್ ಸಣ್ಣ ಬೋಡು ನನ ನೆನ್ನ ಕುಂಟುಗು ಪಾಡ್ದ್ ಒಯ್ಲ ನೀರುಡು ದೀವೊಡು ಪಂಡ ತೋಡ್ಂಡ ಒಯ್ಲ ನೀರ್ಡ್ ದೀಯೆರೆ ಆಪುಂಡು ನಮ ನೆನ್ ದಾರೆ ನೀರುಡು ದೀಕ ಕುಂಟುಡು ಕಟ್ಟುಗ. ಈತ್ ಮಲ್ಲ ಆಂಡ್ ತೂಲೆ ಒಂಜಿ ಸೇರು ಉಂಡು ನೆಟ್ ನೆನ್ನ ದಾರೆ ನೀರುಡು ಪಾರ್ದ್ ಬುಡ್ಕ ಅವಕ್ಕ ಸೋಕು ಐತ ಕನ್ನೇರು ಪೂರ ಪೋಪುಂಡು ಐರ್ದ್ ಬೊಕ್ಕ ಎಲ್ಲ ಕಜಿಪು ಮಲ್ಪುಗ ಪದೆಂಗಿಲ ಅಂಚೆನೆ ಕಟ್ಟುದಿತ್ತೆ ಮುಂಗೆ ಬರಡ್ ಅಂದ್ ತೂಲೆ ಇತ್ತೆ ದಾರೆ ನೀರ್ಡ್ ಪಾಡುವೆ ಬಾಲ್ದಿಡ್. ಪಂಡ ದೆಪ್ಪರ ಆಪುಜಿ ತೂಲೆ ಒಯ್ಕ್ಲ ಪಂಡ ನೀರುಂಡಾತೆ ಅವು ಉಂದು ನೈಟ್ ಪಾರ್ದ್ ನೆತ್ತ ಮೇಲ್ಗ್ ಒಂಜಿ ಮನೆ ಎಂಚಿನಾಂಡಲ ಒಂಜಿ ದೀದ್ ಬುಡ್ಕ ದಾಯೆ ಪಂಡ ಅವು ಮುರ್ಕುದು ಕುಲ್ಲೊಡು ಇಜ್ಜಿಂದಾಂಡ ಎಂಚಿನಾಂಡಲ ಬಾಯಿ ಮೀನು ನಾಯಿ ಮೀನು ಕೊನೊದು ಪೋಪುಂಡು ಐತ ಮೇಲ್ಗ್ ಒಂಜಿ ದಾದಾಂಡಲ ದೀದ್ ಬುಡ್ಕ ತೂಲೆ ಯಾನ್ ಎಂಚ ದೀಪೆ ಅಂದ್. ಇಂಚ ಮರತ ತುಂಡು ದೀದ್ ಬುಡ್ಕ ಅವು ಇಡೇಕ್ ಬರ್ಪುಜಿ ಎಂಚಿನಾಲ ಪಂಡ ಐಕ್ ಬರ್ರೆ ಆಪುಜಿ ಆಮೆ ಟೀಮೇಡ್ ತೂಲೆ ಉಂದು ಸೋಕು ನನ ನೀರು ಈ ದಾರೆ ನೀರು ಉಂಡಾತೆ ನೆತ್ತ ನೀರು ಏತ್ ನಿಲಿಕೆ ಆದ್ ಸುಮಾರು ಪೋಪುಂಡು ನೀರು ಒಂಜಾಲೊಂಜಿ ನನ ಎಲ್ಲೆ ಮುಟ್ಟ ಒಂಜಿ 25 ಬಾಲ್ದಿ ಮುಟ್ಟ ಪೋವು ನೀರು ದೊಟ್ಟಿಗೆ ಕನೇರ್ಲ ಪೋವೊಂದಿಪ್ಪುಂಡು ಐಡ್ದೊಕ್ಕ ಕಚ್ ಮಲ್ಪುಗ ಅವು ಮಿತ್ತ್ ಬತ್ತನ ನಾಯಿ ಪೂರ ಒಯ್ಪುಂಡು ಐಕ್ ಸಲ ಯಾನ್ ಐಕ್ ಉತ್ತ ಕೊರ್ದು ದೀನಿ ಒಂಜಿ ಮರತ ತುಂಡು ಅಂಚಾತ್ ಎಲ್ಲ ಸೋಕು ಗಸಿ ಗಸಿ ಮಲ್ಪುಗ ತೂಲೆ ಪದೆಂಗಿಲ ಅಂಚೆನೆ ಪದೆಂಗಿಲ ಕೋಡೆ ಬೊದಲಾರ ಪಾರ್ದ್ ಇನಿ ಕುಂಟುಡು ಕಟ್ಟುದು ಇತ್ತೆ ಪದೆಂಗಿ ಐಕ್ ಪಾಡೊಡು ಪೆಲ್ತಾರೆ ಪಂಡ ಬೊಕ್ಕಲ ಎಡ್ಡೆ ಆಪುಂಡು ಪದೆಂಗಿ ಬೋಡೆ ಅವು ದಾಯೆ ಪಂಡ ಉಷ್ಣಗೆ ನಮ ಕೇಪಲ ತಿನರೆ ತಿಕ್ಕುಜಿ ತೂಲೆ ಕನಿಲೆ ಇತ್ತೆ ಒಂಜಿ ಮರಿಯಲೋಡು ಮಾತ್ರ ಒಂಜಿ ಕನಿಲೆ ತಿನರೆ ತಿಕ್ಕುಂಡು ಟೇಸ್ಟ್ ಮಲ್ತ್ ಕಚ್ ಮಲ್ಪುಗ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಬೊಕ್ಕ ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಎಂಕ್ ಪ್ಲೀಸ್ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲ್ ಒರ್ಂಬರ ಸಣ್ಣ ಜನ ಸಬ್ಸ್ಕ್ರೈಬರ್ ಆವೊಂದು ಬತ್ತಾರೆ ಪ್ಲೀಸ್ ಎಂಕ್ ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಒಂಜಿ ಲೈಕ್ ಕೊರ್ರೆಲ ಮರಪೊಚ್ಚಿ ಅಂಚನೆ ಫಸ್ಟ್ ಟೈಮ್ ಏರ್ ಪೂರ ಎನ್ನ ವೀಡಿಯೋ ತೂವೊಂದುಲ್ಲಾರ ಅಕ್ಲ್ ಸಬ್ಸ್ಕ್ರೈಬ್ ಮಲ್ತುದು ಬೊಕ್ಕ ಕಮೆಂಟ್ ಲ ಪಾಡ್ಲೆ ನಿಕುಲ ಕನಿಲ ಪೂರ ಕಚ್ ಮಲ್ಪುವರ ದಾದ ಪಂದ್ ಕಮೆಂಟ್ ಲ ಪಾಡ್ಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮುರಲ್ ಅಂಚೆನೆ ಯೂಟ್ಯೂಬ್ದ ದುಡ್ಡು ತಿಕ್ಕಿನಿ ಎಂಕ್ ಮಸ್ತ್ ಉಪಯೋಗ ಆತುಂಡು ಅಂಚೆ ನನಲ ನಿಕುಲು ಅಂಚೆನೆ ಎಂಕ್ ಸಪೋರ್ಟ್ ಮಲ್ತೊಂದು ಬತ್ತಾರ್ಂಡ ಎಂಕ್ ಕುಡ ಯೂಟ್ಯೂಬ್ದ ಕಾಸು ಕುಡ ಬರ್ಪುಂಡು ನಿಕ್ಲ್ನ ಒಂಜಿ ಸಪೋರ್ಟ್ ದಾದ್ರೆ ಇಂಚಿನೆ ಕಾಂಡಲ ಒಂಜಿ ಆಪುಂಡು ಎಂಕ್ ಅಂಚ ನಿಕ್ಲ್ನ ಪ್ಲೀಸ್ ಫ್ರೆಂಡ್ಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಆಯ್ನಾತ್ ಈ ವೀಡಿಯೋನ್ ಶೇರ್ ಮಲ್ಪುಲೆ ಬೊಕ್ಕ ಲೈಕ್ ಕೂಡ ಕೊರ್ಲೆ ಬೊಕ್ಕ ಈ ವರ್ಷ ನಕುಲು ಮಸ್ತ್ ಕಮ್ಮಿ ಉಲ್ಲೆರ್ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಒಂಜಿ ವೀಡಿಯೋ ಪಾಡ್ನೇನು ಒಂಜಿ 5 6000 ಜನ ಮುಟ್ಟ ತೂವೆರ್ ಎನ್ನುಂಡ ಪೋಂದಿಜ್ಜಿ ಈ ವರ್ಷ ನಕುಲು ಮಸ್ತ್ ಕಮ್ಮಿ ಆತೆರ್ ಇತ್ತೆ ಇತ್ತೆ ಒಂಚೂರು ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಬಲ್ಲೆ ನಮ ನನ ಐನ್ ಉಂದು ಎಲ್ಲೆ ಕಚ್ ಮಲ್ಪುಗ ತೂಕ ಏತ್ ಮುಂಗೆ ಬೈದು ಬರ್ಪುಂಡು ದಾದ ಪಂದ್ ತೂಕ ಎಲ್ಲೆ ಸೋಕು ಮಲ್ತ್ ಕಚ್ ಮಲ್ಪುಗ ನಮ. ತೂಲೆ ಫ್ರೆಂಡ್ಸ್ ಯಾನ್ ಕೋಡೆ ಕನಿಲೆ ಕೊಚ್ಚಿದ್ ಪೂರ ನೀರ್ಡ್ ಪಾರ್ದ್ ಇತ್ತೆ ಬೊಕ್ಕ ಕುಡ ಪದೆಂಗಿಲ ಮುಂಗೆ ಬಾರ್ರೆ ದೀತೆ ಕೋಡೆ ದೀತುಂಡು ಪಂಡ ಒಂಜಿ ದಿನ ಯಾನ್ ಪಂತೆ ಕೋಡೆನ್ ಒಂಜಿ ದಿನ ಗ್ಯಾಪ್ ಬೋಡುಂದು ಅವು ಪೂರ ಮುಂಗೆಲ ಬರೋಡು ಕುಡ ಕನಿಲೆದ ಕನೇರ್ ನೀರು ಪೂರ ಪೋಡುಂದು ಪಂತೆ ಇನಿ ನಮ ಕಜ್ಪು ಮಲ್ಪುಗ ತೂಕ ಪದೆಂಗಿ ಏತ್ ಸೋಕು ಮುಂಗೆ ಬೈದುಂಡು ದಾದ ಪಂದ್ ತೂಕ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್ ಈ ವೀಡಿಯೋ ಮಸ್ತ್ ಜನ ಕಡಪುರ್ಲೆ ಬೊಕ್ಕ ಕನಿಲೆ ಒಲ್ಪಾಂಡಲ ನಾಡೊಂದು ಪೋದಾಂಡಲ ಕನಿಲೆ ಕಚ್ ಮಲ್ ತಿನ್ಲೆ ಇತ್ತೆ ಈ ಆಟಿಡ್ ಕನ್ನಿಲೆ ಆಟಿಂದತ್ ಮರಿಯಲೋಡು ಕನ್ನಿಲೆ ಪೂರ ಕಚಿಪು ತಿಂದಂಡ ಬಾರಿ ಎಡ್ಡೆ ಅಂಚ ಬಲ್ಲೆ ನಮ್ಮ ತೂಕ ಪೋಯಿ ಬಲ್ಲೆ ಏತ್ ಮುಂಗೆ ಬೈದುಂಡು ದಾದ ತೂಕ ತೂಲೆ ಸೋಕು ಮುಂಗೆ ಬೈದುಂಡು ತೂಲೆ ಒಂಜೇ ದಿನೊಟ್ಟು ಏತ್ ಸೋಕು ಮುಂಗೆ ಬೈದುಂಡು ತೂಲೆ ಮಸ್ತ್ ಸೋಕು ಮುಂಗೆ ಬೈದುಂಡು ಕೋಡೆ ಮಧ್ಯಾಹ್ನ ದುಂಬು ದೀತೆ ಮಾತ್ರೆ ಶೋಕು ಬೈದುಂಡು ಮುಂಗೆ ಕುಂಟುಡು ಕಟ್ಟದಿಂದ ಶೋಕು ಮುಂಗೆ ಬರ್ಪುಂಡು ಫ್ರೆಶ್ ಇಪ್ಪುಂಡು ಅವು ಅತ್ತಂದೆ ಇಂಚ ನಮ್ಮ ಟೋಪುಡು ಪೂರ ದೀತ್ ಪುಂಡ ಅವು ನೀರು ಇತ್ತುದು ಆತ ಫ್ರೆಶ್ ಇಪ್ಪುಜಿ ತೂಲೆ ಉಂಗುದು ಪೋದು ಶೋಕು ಮುಂಗೆ ಬೈದುಂಡು ನನ ಕನಿಲೇನು ಕನ್ನೋದು ಬರ್ಕ ನಮ್ಮ ಅಲ್ಲಿ ತಿರುಗುತ್ತೆ ಉಂಡು ಯಾನ್ ಇಕ್ಕೆ ತುಂಡು ದೀತನ್ನು ನಾಯಿ ಒಯ್ತೊಂದು ಪೋಪುಂಡು ಉಂದು ಕುಂಟುದು ಪತ್ತೊಂದು ಬತ್ತೆ ಆಂಡಲ ನೀರು ಹರಿಯುಂಡು ಪೂರ ನೆತ್ತ ಕಣ್ಣೇರು ಪೂರ ಪೋತುಂಡು ಫ್ರೆಂಡ್ಸ್ ದೊಲ್ಲೆ ಸೋಕಾತುಂಡು ಕಮ್ಮೆನ ಬರೊಂದುಂಡು ಸೂಪರ್ ಆತುಂಡು ಸೋಕ್ ಟೇಸ್ಟಿ ಉಂಡು ಮಸ್ತ್ ಕಮ್ಮೆನ ಪೂರ ಪೋದುಂಡತೆ ಮಸ್ತ್ ಟೇಸ್ಟಿ ಉಂಡು ಅಂಡ ಚೂರು ಪನ್ನೀರ್ ನನ್ನಲ ಉಂಡು ನಮ್ಮ ಚೂರು ಮಸ್ತತ್ ಚೂರು ಬೇಯ್ಪಾದ್ ನೀರು ದೆಪ್ಪುಗ ಐದು ಬೊಕ್ಕ ಕುಡ ಬೇಯ್ಪಾಗ ಐದು ಕುಡ ಪದೆಂಗಿ ಬಾರ್ದು ಬೇಯ್ಪಾಗ ಆತನಾಗ ಶೋಕ ಆಪುಂಡು ಒಂಚೂರು ಕನೇರು ಕನೇರು ಉಂಡು ಬಲೆ ನಮ್ಮ ಕಚಿಪ್ ಮಲ್ಪುಗ ನನ್ನ ಬನ್ನಲೇಡ್ ಒಂಚೂರು ಕೊದ್ದೆ ಅದು ನೀರು ದೆಪ್ಪುಗ ನಮ್ಮ ದಾಯ ಬಂಡ ಒಂಚೂರು ಕೈಪೆ ಉಂಡು ಅವರಡು ಮುದ್ದಿನ ದಿವೋಡು ಅಂಚಂಡ ನೀರು ದೆಪ್ಪೋಡು ಇಜ್ಜಿ ಒಂಜಿ ದಿನ ಊಟ ಐತ ಕೈಪೆ ಥರ ಪೋಪುಜ್ಜಿ ಐಕ್ ಒಂಜಿ ಚೂರು ಬೇಯ್ಪಾದ ನೀರು ದೆಪ್ಪುಗ ಐರ್ದೊಕ್ಕ ಕುಡ ಪದೆಂಗಿ ಪಾಡ್ದು ಒಟ್ಟಿಗೆ ಬೇಯ್ಪಾಗ ತೊಲೆ ನೆಕ್ ಸಾ ಮಸಾಲೆ ಹೋಗುತ್ತೊಲೆ ಕೊತ್ತಂಬರಿ ಚೂರು ಜೀರಿಗೆ ಒಂಚೂರು ಓಂಕಾಲು ಒಂಚೂರು ಮೆಂತೆ ಮೆಂತೆತ್ತು ಸಾರಿ ದಾಸೆಮ್ಮಿ ಮೆಂತೆ ಬಾಡ್ರೆ ಬಲ್ಲಿ ಒಂತೆಡ್ಡೆ ಮುಂಚಿ ಒಂಜಿ ನಾಲ್ ಬೊಕ್ಕ ಈತ್ ಒಂಜಿ ಐನ ಐನಾರಿ ಬೆಳ್ಳುಳ್ಳಿ ಮಲ್ಲ ಮಲ್ಲ ಒಂಜಿ ಕಂಡೆ ನೀರುಳ್ಳಿ ಒಂಚೂರು ಪುಲ್ಲಿ ಬೊಕ್ಕ ಒಂಜಿ ಈತ್ ಮಲ್ಲ ಒಂಜಿ ಗಡ್ಡಿ ತಾರಾಯಿ ಯಾವು ಒಂಜಿ ಗಡ್ಡಿ ಯಾವು ತಾರಾಯಿ ಈತ್ ಮಲ್ಲ ಈತ್ ಮುಂಚಿ ನೆಟ್ಟು ಒಂಜಿ 10 15 ಮುಂಚಿ ಉಂಡು ಈತೆ ನೆನ್ನ ನನ್ನ ಮಸಾಲ ಮಲ್ಪುಗ ನಮ್ಮ ಉಲ್ಲೆ ಬಿಸಾಲೆನ್ ಕಾಯಾರ ದೀಪೆ ದಾಯ ಗೊತ್ತುಂಡೆ ಬಿಸಾಲೆ ನಿಂಚ ನಮ್ಮ ಕಚ್ ಮಲ್ಪೊಡು ದುಂಬು ಇಂಚ ಕಾಯೋಡು ಸೋಕು ಬಿಸಾಲೆ ಆತನಾಗ ಕಚ್ ಪಾಲ್ ಹಾಪುಜಿ ನುಪ್ಪುದ ಕೈತಾಲ್ ದೀಪೆ ಬೊಕ್ಕ ಯಾನ್ ಹೆಚ್ಚಾದ್ ನುಪ್ಪುದ ಕರಾನ್ಲಂಚೇನೆ ಕಾಯಾರೆ ದೀಪೆ ನುಪ್ಪುದ ಕರ ಬಿಸಾಲೆ ಪೂರ ಎಡ್ಡೆ ಕಾಯಿಂಡ ಕಜಿ ಪಾಲ್ ಹಾಪುಜಿ ತೂಲೆ ಒಂತೆ ಬೇಯ್ತುಂಡು ನನ್ನ ನಮ್ಮನೆಯನ್ನು ಅರಿಪುಗ ನೀರು ಐರೊಕ್ಕ ಕುಡ ಬೇಯಾರ ದೀಕ ಪದೆಂಗಿಲ್ಲ ನೆನ್ನಲ್ಲ ಒಂತೆ ನೀರು ಅರ್ತದ ನನ್ನ ಕುಡ ಬೇಯ್ಪಾಗ ತೂಲೆ ಪದೆಂಗಿ ಬೇಯಾರ್ದಿಯ ಬೇಯಾಡು ಒಂತೆ ಬೆಚ್ಚಾವಾಡು ಐಡ್ದೊಕ್ಕ ಬೇಯ್ಪಾದಿತ್ತನ್ನ ಕೊಚ್ಚಿದ ಬೇಯ್ಪಾಯ್ತನ ಕಣ್ಣಿಲೇನು ನೆಕ್ಕೆ ಪಾಡ್ಕ ನಮ್ಮ ಆಯ್ತು ಅಂತ ಬೇಯಾಡುಂದು ಇತ್ತೆ ಇಸ್ವನ್ನಲ್ದು ಬತ್ತದು ಮುರನಿ ಜ್ಯೋತಿಗೆ ಉಂಡೋಲ್ಲ ಆಧಾರ ಆಡ್ದ ಕಡಪುರ್ಲೆ ಕಡಪುರ್ಲೆಂದು ಕಡಪುರ್ದುಜಿ ಎಂಕುಲು ಪಿಲ್ಲಪ್ ಮಾಲ್ತ ಕೊರ್ತ ಮಾತ್ರ ಪೂರ ಪಾರ್ದೋಲು ಫೋನ್ ನಂಬರ್ ಮಾಮನ ಮಾಮನ ಪುದಾರ್ ಪೂರ ಪಾರ್ದು ಕೊರ್ತೋಲು ಇತ್ತೆ ಏನು ಕೊರ್ರೆ ಗೊತ್ತಿ ಮಸಾಲ ತೂಲೆ ಮಸ್ತ್ ಸಣ್ಣ ಆತುಂಡು ಮಸ್ತ್ ಸಣ್ಣ ಆತುಂಡು ತೂಲೆ ಮೈತಲೆಕ್ಕ ಸಣ್ಣ ಆತುಂಡು ಸಣ್ಣ ಆವೊಡು ಮಸ್ತ್ ಸೋಕಾಪುಂಡು ಬೊಕ್ಕ ಉಂದುಲ ಬೇಯ್ತುಂಡು ತೂಲೆ ಉಂದು ಗಸಿ ಗಸಿ ಆವೊಡು ತೆಲ್ಪು ಪೂರ ಮಲ್ಪರೆ ಬಲ್ಲಿ ಸುಕ್ಕ ಮಲ್ತುಂಡಲ ಎಡ್ಡೆನೆ ಆಂಡ ಯಾನ್ ಗಸಿ ಮಲ್ತೆ ಎಂಕ್ ಗಸಿ ಇಷ್ಟ ಆಪುಂಡು ಅಂಚ ಯಾನ್ ಗಸಿ ಮಲ್ತೆ ಗಸಿ ಮಲ್ಪುಗ ಅಂದ್ ಸುಕ್ಕಂಡ ಸುಕ್ಕೋಗೆ ಪೂರ ಪುಲಿ ಮುಂಚಿ ಪೂರ ಕಡೆಯೋಡು. ಭಾರಿ ಸೊಕ್ಕಾಪುಂಡು ಫ್ರೆಂಡ್ಸ್ ಕಮ್ಮೆನ ತೂಲೆ ಮಸ್ತ್ ಒಂಜಿ ನಮ್ಮ ಈ ಕೊಟ್ಟಿಗೆ ಜಿಂಜ ಅಷ್ಟೆಮಿದಪ್ಪ ಕೊಟ್ಟಿಗೆ ಪೂರ ಮಲ್ಪೋದುಲೆ ಪರ್ಬೋಗು ಪೂರ ಪರ್ಬೋಗಂಡಲ ಇಜ್ಜಿ ಅಷ್ಟೆಮಿ ಕೊಟ್ಟಿಗೆ ಜಾಸ್ತಿ ಮಲ್ಪೋದುಲೆ ಅಂಚ ಕಮ್ಮೆನ ಬರ್ಪುಂಡು ಕೊಟ್ಟಿಗೆದ ಲೆಕ್ಕ ಕಮ್ಮೆನ ಎಂಕ್ ನೆತ್ತ ಕಮ್ಮೆನಗೆ ಅಂದ್ರೆ ಮಸ್ತ್ ಖುಷಿ ಆಪುಂಡು ಅಂಚ ಒಂಚೂರು ನೀರು ಮೈಪುಗ ಚೂರು ಯಾವು ನಾನು ಬೊರ್ಚಿ ಈತೆ ಗಸಿ ಗಸಿ ನೆಕ್ ಒಂಜಿ ಸೋಕು ಮಲ್ತುದೊಂಜಿ ಒಗ್ಗರಣೆ ಪಾಡುಗ ಭಾರಿ ಶೋಕ ಆಪುಂಡು ಫ್ರೆಂಡ್ಸ್ ನಿಕ್ಲೆ ಚೀಪೆ ಬೋಡುಂದಾಂಡ ಒಂಚೂರು ಬೆಲ್ಲ ಇಜ್ಜಿಂದಾಂಡ ಸಕ್ಕರೆ ಮೀನು ಪಾಡೊಲಿ ಚೀಪೆ ಆವೊಡುಂದಾಂಡ ಕೆಲವಕ್ಲೆ ಚೀಪೆ ಒಂತೆ ಚೀಪೆ ಇಷ್ಟ ಆಪುಂಡು ಯಾನ್ ಮಾತ್ರ ದಾಲ ಪಾಡುಜಿ ಯಾನ್ ಐಕೆ ನೀರು ದೀದನ ನೀರು ದೆಪ್ಪಂದೆ ನಿಕುಲು ಮಲ್ತಾಡ್ಂದಾಂಡ ಚೀಪೆ ಪಾಡೊಡಾಪುಂಡು ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ದಿನ ನೀರು ದೀಂಡ ಐತ ಕಣ್ಣೀರು ಪೂರ ಪೋಪುಂಡು ಒಂಜಿ ದಿನೊಟು ಪೋಪುಜಿಗೆ ಆಂಡ ಎಂಕ್ ಒರಯಪ್ಪ ಖರ್ಚು ಮಲ್ತಿಜಿ ಇಂದ್ ಆತುಂಡು ಅಂಚ ಎಂಕ್ ಬಾರಿ ಇಷ್ಟ ಉಂದು ಕಣ್ಣೀಲ ಪೆಲ್ತಾರಿ ತೇಟ್ಲ ಪೂರ ಇಷ್ಟ ಎಂಕ್ ಬೊಕ್ಕ ನೆಕ್ಕ್ ಪೆಲ್ತಾರಿಲ ಪಾಡೊಡು ಬಾರಿ ಸೋಕು ಆಪುಂಡು ಪೆಲ್ತಾರಿ ಇಜ್ಜಿ ಮುಗಿದುಂಡು ಏಪಲ ಅಂದೆ ದೀಪೆದೆ ಮಣ್ಣುಡು ಮೊರೆತ್ತುದು ಮೀನು ದೀಪೆದೆ ಈ ಸಾರಿ ದೀತುಜಿ ಉಂದು ಸೋಕು ಕೊದ್ಯಾಡು ತೂಲೆ ಗಸಿ ಆಂಡ್ ತೂಲೆ. ಸನ್ಫ್ಲವರ್ ಒಗ್ಗರಣೆ ಕೊರೊಂದುಲ್ಲೆ ಏಪಲ ತಾರೆದೆಣ್ಣೆ ಒರೊರ ತಾರೆದೆಣ್ಣ ಕನಪ ಒರೊರ ಸನ್ಫ್ಲವರ್ ಮುಗ್ಗಿ ದಿಕ್ಕುಂಡು ತಾರೆದೆಣ್ಣೆ ಅಂಚ. ಇತ್ತೆ ಸನ್ಫ್ಲವರ್ ಕನೈದ ನಾನೆ ಮುಗ್ಗಿ ಇಜ್ಜಿ ಮುಗ್ಗಿಯಕ್ಕ ಕೂಡ ತಾರೆದೆಣ್ಣ ಕನಪುನು ಅಂಚ. ಬಾರಿ ಸೋಕು ಬಾರಿ ಸೋಕು ಆತನ್ ಫ್ರೆಂಡ್ಸ್, ಚಾ ಸೂಪರ್ ಆತುಂಡು. ಖಂಡಿತ ನಿಕ್ಲೋರ ಟ್ರೈ ಮಲ್ಪುಲೆ ಇಂಚೆನೆ. ಟೊಮೆಟೊ ಒಂಜಿ ಬಗೆ ಪಾಡೊಚ್ಚಿ, ಟೊಮೆಟೊ ಪಾಡ ಬಲ್ಲಿಂದು ಪಂಡ ಇತ್ತೆ ಅತ್ತ್ ದಾಲ ದುಂಬುರ್ದಿಂಚಿ ಹಿರಿಯಾಕ್ಲ್ನ ಕಜಿಪೊಂದು ಐಕ್ ಅಕ್ಲು ಟೊಮೆಟೊ ಪಾಡೀಜೆರ್ಗೆ. ಎನ್ನ ಅಜ್ಜಿ ಪನೊಂತೆರ್ ಟೊಮೆಟೊ ಪಾಡ್ರೆ ಬಲ್ಲಿಂದು. ಯಾನ್ ಟೊಮೆಟೊ ಪಾಡೀಜಿ, ಪಾಡಂದೇನೆ ತೂಲೆ. ಒಗ್ಗರ್ಣೆ ಮಾತ್ರ ದುಂಬುದಕ್ಲ ಕೊರೊಂದಿತ್ತೆರ್, ಒಗ್ಗರ್ಣೆ ಕೊರೊಡು ನೆಕ್ಕ್. ಆಂಡತ್ತೆ ಫ್ರೆಂಡ್ಸ್, ಕಜಿಪಾಂಡ್ ಶೋಕಾಂಡ್. ಕಜಿಪು ತೂಲೆ ಮಸ್ತ್ ಸೋಕಾಂಡ್, ಬಾರಿ ಶೋಕ ಆತನ್ ಕಜಿಪುಲ. ಯಾನ್ ತೂಯೆ ಇಂಚ ಬೊಕ್ಕಲ ಒಂಚೂರು ತಿನ್ಕಂದ್ ಅಂಚ ಸೂಪರ್ ಆತನ್ ಕಜಿಪು. ಬೊಕ್ಕ ಬಾ ಸೆಕೆ ಬಂಡ ಬರ್ಸ ಬರೊಂದುಂಡು, ಕಂಡ ಬಟ್ಟೆ ಪಿದಾಯಿ ಬರ್ಸ ಬರೊಂದುಂಡು. ಆಂಡಲ ಸೆಕೆಟ್ ಮಾತ್ರ ಕುಲ್ಲನ್ನೇ ಆಪುಜಿ, ಫ್ಯಾನ್ ಬೋಡೆ ಎಂಚಿನಂದು ಗೊತ್ತುಜ್ಜಿ. ನಮ್ಮ ಫ್ಯಾನ್ಗೆ ಎಂದು ಆತನ ಅಂದು ಎಡಿಟಿಂಗ್ ಅದು ಬೋತಾನ ಅಂದಲ್ಲ ಫ್ಯಾನ್ಗೆ ಅಂಚ ಉಂಡು ಎಂಕ್. ಬೊಕ್ಕ ದಾದನ್ನ ಅನ್ಪುನು ಒಂಜಿ ಎಂಕ್ ಎಂಜನ ಗೊತ್ತುಂಡೆ ಫ್ರೆಂಡ್ಸ್, ಎಂಕೊಂಜಿ ಕುಡೊಂಜಿ ಕನ್ನಡೋಡು ವೀಡಿಯೋ ಮಲ್ಪುಲೆಂದು ಕಮೆಂಟ್ ಪಾಡ್ದೆರ್. ಈರ್ ಕನ್ನಡೋಡು ವೀಡಿಯೋ ಮಲ್ಪುಲೆಂದು. ಸಾರಿ, ಯಾನ್ ಪನೊಂದೇ ಉಲ್ಲೆ. ಕನ್ನಡೋಡು ವೀಡಿಯೋ ಪಂಡ ತುಳುಟು ಯಾನ್ ರಡ್ಡ್ ಮೂಜಿ ವರ್ಷ ಕರೀಂಡ್. ನಾನೊಂಜಿ ಮೇಕ್ 4 ವರ್ಷ ಆಂಡ್ ಯಾನ್ ಯೂಟ್ಯೂಬ್ ಮಲ್ತದ್ದು. ಆಂಡಲ ತುಳುಟೆ ಮಲ್ತೊಂದುಲ್ಲೆ, ಕನ್ನಡ ಪಾತೆರ ಬರ್ಪುಜಿಂದಿಜ್ಜಿ. ಇತ್ರೊರ್ದು ಕನ್ನಡೊಡು ಮಲ್ತೊಂದಿತ್ತುಂಡ ಖಂಡಿತ ಬೈದು ಅದಾನ್ನ ಬರ್ಪುಂಡು, ಒಂಜೊಂಜಿ ತಪ್ಪುಂಡು ಆತೆ. ನಮ ಮಸ್ತ್ ವರ್ಷರ್ದ ಕನ್ನಡ ಸಡನ್ ಪಾತೆರ್ನಾಗ ಏರ್ಲ ಕನ್ನಡ ಪಾತೆರ್ನಾಕ್ಲು ಇಜ್ಜಾತೆ, ಅಂಚ ಒಂಜೊಂಜಿ ತಪ್ಪುಂಡು ಆತೆ. ಫೋನ್ ಬರೋದುಂಡು ಅಂಚ ಉಪ್ಪುನಾಗ. ಭಾರಿ ಸೋಕಾತನ್ ಕಜಿಪು, ಸೂಪರ್ ಆತನ್ ಫ್ರೆಂಡ್ಸ್. ನಿಕುಲು ಮಲ್ತು ತೂಲೆ, ಭಾರಿ ಸೋಕಾಪುಂಡು ಕಜಿಪು. ಹ್ಞೂ ಭಾರಿ ಬುರ್ದು ಮಸ್ತ್ ಸೋಕಾಪುಂಡು. ಯಾನ್ ಇಂಚೇನೆ ಮಸಾಲೆ ಪಾಡ್ದು ನೆಕ್ಕ್ ಉಂದು ದಾಲ ಎಷ್ಟೇ ಅಂದಾಲ ಪಾಡ್ರೆ ಪೋತುಜ್ಜಿ. ಇಂಚೇನೆ ಕಜಿಪು ಮಲ್ತ್ ಮಲ್ತುದು ಯಾನ್. ಆಂಡ ಭಾರಿ ಟೇಸ್ಟಿ ಆದ್ ಭಾರಿ ಸೋಕಾತುಂಡು. ಅವೆ ಕನ್ನಡೋಡು ಬೊರ್ಚಿಂದು ನಾಲ್ ಮೂಜಿ ವರ್ಷರ್ದಿಂಚಿ ನಮ್ಮ ತುಳುಟೆ ವೀಡಿಯೋ ಮಲ್ತದ್ದು. ಕುಡೊರ ಸಡನ್ ಕನ್ನಡ ಬೊರ್ಚಿಂದು ಅಂಚ ಒಂಚೂರು ವ್ಯೂವರ್ಸ್ನಕುಲು ಬೊಕ್ಕ ಅಂಚಿ ಇಂಚ ಆಪೆರ್. ಇತ್ತೆ ಮಲ್ತೊಂದು ಪೋಯಿಲಕ್ಕನೆ ಪೋಯಿಂದು. ಏರ್ ಪೂರ ಎನ್ನ ಯೂಟ್ಯೂಬ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ್ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಫ್ರೆಂಡ್ಸ್. ಬೊಕ್ಕ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲ್ ಇಲ್ಲಲ್ದ ಪೊನ್ನುಂದು ಎನ್ನುಲೆ, ಪ್ಲೀಸ್ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ, ಬೊಕ್ಕ ಲೈಕ್ ಕೊರ್ಲೆ. ಲೈಕ್ ಕೊರ್ಪುನ ಕಮ್ಮಿ ಆಪುಂಡು. ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಎಂಕ್ಲೆಗ್. ಎಂಕ್ಲಂಚಿನ ಎಲ್ಲೆ ಯೂಟ್ಯೂಬರ್ನಕ್ಲೆಗ್ ನಿಕ್ಲ್ನಂಚಿನ ಒಂಜಿ ನಿಕ್ಲ್ ಒಂಜಿ ಸಪೋರ್ಟ್ ಮಲ್ತಾಡ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೆರ್ದ್ ಒಂಜಿ ಎಂಕ್ಲೆಗ್ ಹೆಲ್ಪ್ ಆಪುಂಡು. ಪ್ಲೀಸ್ ಫ್ರೆಂಡ್ಸ್, ಎಂಕುಂದತ್ ಎಂಕಲ್ನಂಚಿನ ಮಾತೆರೆಗ್ಲ ಒಂತೆ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂದುಲ್ಲೆ. ಬೊಕ್ಕ ಎಂಕುಲು ಅಂಚಿನ ಒಂತೆ ಸಪೋರ್ಟ್ ಮಲ್ಪುಲೆ. ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಎಂಕ್. ಯಾನ್ ನಿಕ್ಲ್ ಒಂಜಿ ಇಲ್ಲಲ್ದ ಪೊನ್ನ ಲೆಕ್ಕ ಅಂದ್ ಎನ್ನುಲೆ. ನಿಕ್ಲೆಗ್ಲ ದೇವೆರ್ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಕಾಪಾಡಡ್ ಇಂದ್ ಕೇನೊಂದುಲ್ಲೆ. ಬೊಕ ಇಂಚ ಕನಿಲ ತಿಕ್ಕುಂಡ ಕಚಿಪು ಮಾಲ್ ತಿನ್ಲೆ ದಾಯೆ ಗೊತ್ತುಂಡೆ ಮರಿಯಲೊಡು ಮಾತ್ರ ನಮಕ್ ಇಂಚಿನ ಪೂರ ತಿಕ್ಕುನು. ಬೊಕ್ಕ ದುಂಬು ಪೂರ ಪೆರ್ಗೆಲ್ಲ ಅಂಬು ಕಲ್ಲಲ ಅಂಬು ಪೂರ ತಿಕ್ಕೇದು ನಮಕ್ ಇತ್ತೆ ದಾಲ ಇಜ್ಜಿ ಪರೆಲ್ಲ ಅಂಬು ಕೂಡ ಇಪ್ಪೇದುಂಡು ಅವ್ಲು ಇತ್ತೆ ಈ ಸಾರಿ ದಾಲ ಯಾನ್ ಸುಮಾರು ನಾಡೊಂದು ಪೋಪುಂಡು ತಿಕ್ಕುಂಡ ಅಂದ್ ತಿಕ್ಕಿಜಿ ಇಜ್ಜಿ. ಒಂಜೊಂದು ತಿಕ್ಕಡ್ ಇಪ್ಪುಂಡು ಒಂಜೊಂದು ತಿಕ್ಕಡ್ ಇಪ್ಪುಜಿ ಅವು ತಿಕ್ಕು ಮೂಡ್ನಲ್ಪನೆ ಇಪ್ಪುಂಡು ಮುಲ್ಪ ಒಂದು ತಿಕ್ಕಡ್ ಪರೆಲ್ಲ ಅಂಬು ಮಸ್ತ್ ತಿಕ್ಕೇದುಂಡು. ಅಕ್ಲ್ ಈ ಸಾರಿ ಕಂಗ್ದ ದೀಯರ ಪೂರ ಲೆವಲ್ ಮಲ್ತೆರ್ ಎನ್ನ ಮಾಮನಕುಲು ಅಂಚಾದ್ ಅಲ್ಪ ಪರೆಲ್ಲ ಅಂಬುಲ ಇಜ್ಜಿ ಅವು ಪೂರ ಎಂಕ್ ಬಾರಿ ಇಷ್ಟ ಎಂಕ್ ಮಾತೆರೆಗ್ಲ ನಮಕ್ ಮಾತೆರೆಗ್ಲ ಇತ್ತೆ ಮರಿಯಲೊಡು ಒಂದಾಲ ತಿಕ್ಕಿನ ಕಜಿಪು ಮಲ್ಪುನ ಪಂಡ ಮಸ್ತ್ ಇಷ್ಟ ಆತೆ ಅಂಚ. ಅಂಚನೆ ಬೊಕ್ಕೊಂಜಿ ಕಮೆಂಟ್ ಬಾತಿತ್ತುಂಡು ಎಂಕ್ ಪನ್ನೋ ಯಾನೊಂಜಿ ದುಂಬುದ ಒಂಜಿ ಸ್ಟೋರಿ ದುಂಬುದ ಕತೆ ಪಂಡುದು ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಐಟ್ ಕಮೆಂಟ್ ಬಾತಿತ್ತುಂಡು ದಪ್ಪುನ ಪೂರ ಇಂಚ ದಾದ ಪಂಡುದು ಯಾನ್ ವೀಡಿಯೋ ಪಾಡ್ದಿನೆಟ್ ಒಂಜಿ ಕಮೆಂಟ್ ಬೈದುಂಡು ಪನ್ನಗ ಲೇಟ್ ಆಂಡ್ ಪನೋಲಿ ದಾಯೆ ಪಂಡಿಜಾರ್ ಅಂದ್ ಫ್ರೆಂಡ್ಸ್. ಪನೋಲಿ ನಮಕ್ ಅಮ್ಮನಕ್ಲೆ ಕೊರಮ್ಮ ಅಂಡಲ ನಮಕ್ ಪನೋಲಿ ಕೊರೊಂದಿತ್ತೆರ್ ಪನೋಲಿದ ಒಂಚೂರು ಪಂಡ್ರೆ ಎಂಕ್ ನನ ಯಾನ್ ಕುಡ ಒಂಜಿ ವೀಡಿಯೋ ಮಲ್ಪೆ ಐತೊಟ್ಟಿಗೆ ಪನೋಲಿ ದೈಸ ಎಲ್ಲ ಪನ್ಪೆ ಯಾನ್. ನಮ್ಮ ಎಂಚಿನ ಪೂರ ಎಲ್ಲಿ ಪುನಃ ಗೊಬ್ಬು ಒಂದಿತ್ತ ಎಂಚಿನ ಪೂರ ಪತೊಂದು ಅಂಗಡಿಗ್ ಪೂರ ಪೋವೊಂದಿತ್ತ ಪಂಡ ಎಲ್ಯ ಎಲ್ಯ ಗೂಡು ಅಂಗಡಿ ಅಪಗ ಪೋವೊಂದಿತ್ತ ಪಂಡ್ದ್ ನಾನೊರ ಐತ ಬಗ್ಗೆ ವೀಡಿಯೋ ಮಲ್ಪೆ. ಅಂಚನೆ ಉಂದು ಎಂಚಿನ ಪಂಡ ನಿಕ್ಲೆ ಕಜಿಪು ಮಲ್ತ್ ತಿಂದುದಾಯಿನೇ ಗೊತ್ತಾವು ಆಂಡ ಪೆಲ್ತಾರ್ ತಿಕ್ಕಂಡಲ ಪಾಡ್ಲೆ ಬೊಕ ಪದೆಂಗಿನ್ ಪಾಡ್ರೆ ಮರಪೋಚಿ ಮುಂಗೆ ಪದೆಂಗಿ ಪಾಡೊಡೆ ಉಷ್ಣ ಮಸ್ತ್ ಸಂಪಾವೊಡೆ ನಮಕ್ ಬೊಕ್ಕ ಚೂರು ಬೇಯ್ಪಾದ್ ನೀರು ದೆಪ್ಪುಲೆ ದೆತ್ತುಂಡನೆ ಎಡ್ಡೆ ಚೂರು ನೀರು ದೆಪ್ಪೊಡು ಒಂತೆ ಬೇಯ್ಪಾದ್ ಕುಡ ಬೇಯ್ಪಾವೊಡು ಅದು ಪನ ಸರಿ ಆಪುಂಡು. ಅಂಚನೆ ಓಕೆ ಫ್ರೆಂಡ್ಸ್ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ ಎಂಚ ನಮ್ಮ ಸೂಪರ್ ಆತೆ ಬಾಯ್ ಫ್ರೆಂಡ್ಸ್.